ओम नमो भगवते वासुदेवाय। ओम नमो ओम नमो भगवते वासुदेवाय। ओम नमो भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयमुदीरये। ततो ततो जयमुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके ಭಗವತಿ ಉತ್ತಮ ಶ್ಲೋಕೆ ಏನಾಡ್ತದ ಅದಕ್ಕೆ ಇನ್ನು ಪ್ರತಿ ಸಾರಿ ಬತ್ತಿನದಾಗ ತನ್ನ ತನ್ನ ವಸ್ತುನ ತಾನೇ ಸಮಾನ ಭಕ್ತಿ ಭವತಿ ನೈಷ್ಠಿಕಿ. हरे कृष्ण प्रभु जी। कृष्णवे हरे कृष्ण मातरे क्लास श्रीमद् भागवतम क्लास नमः भगवत भक्तरेग्ला हरे कृष्ण जनम ಅಷ್ಟಾದಶ ಪುರಾಣಲೇಡು ಸರ್ವಶ್ರೇಷ್ಠವಾದ ಶ್ರೀಮದ್ ಭಾಗವತಂದ ವಿಷಯ ಕಲ್ತೊಂದುಲ್ಲ ಅಂಚದ ನಮ್ಮ 3ನೇ ಸ್ಕಂದದ 26ನೇ ಅಧ್ಯಾಯವುಳ್ಳ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲತತ್ವ. ಭೌತಿಕ ಪ್ರಕೃತಿದ ಮೂಲತತ್ವ ಅಂಚದ ಸುಮಾರು ವಿಷಯ ನಮಗೆ ಅಂಚದ ಇತ್ತೆ ದೇವಹೂತಿಗೆ ಈ ತತ್ವದ ಬಗ್ಗೆ ಬಂದು ಅಂಚದ ಕಳೆದ ಕ್ಲಾಸ್ ನಮ್ಮ 21ನೇ ಶ್ಲೋಕ ತೂತ ಇತ್ತ ಕ್ಲಾಸ್ ನಮ್ಮ 30ನೇ ಶ್ಲೋಕದ ಬಗ್ಗೆ ಚರ್ಚೆ ಎಂಚದ 3 ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕಂದಾದೆ ಮನ್ಪುಗ ರಿಪೀಟ್ ಮನ್ಪುಗ. ಹರೇ ಕೃಷ್ಣ. ಸಂಶಯ ಅಥ ವಿಪರ್ಯಾಸ ನಿಶ್ಚಯ ಸ್ಮೃತಿ ಏವ ಚ स्वाप इति उच्यते बुद्धे लक्षणं प्रवृत्ता पृथक्. संशय अथ विपर्यास निश्चय स्मृति एव च स्वाप इति उच्यते बुद्धे लक्षणं वृत्तिता पृथक्. संशयोऽथ विपर्यासो निश्चया स्मृतिरेव च स्वाप इत्युच्यतेर्बुद्धे लक्षणं वृत्तिता पृथक्. ಮಾತೆಲ್ಲ ಶ್ಲೋಕ ಬಂದಿವೆ ಹರೇ ಕೃಷ್ಣ. संशो यथ योत विपर्यासो निश्चयः स्थिरेव स्वापयते बुद्धे क्षणं पृथक्. संशयोत विपर्यासो निश्चयः स्थिरेव च स्वापयते बुद्धे लक्षणं वृत्तितः पृथक्. ಹರೇ ಕೃಷ್ಣ.
ಸಂಶಯ ಅಥೋ ವಿಪರ್ಯಾಸ ನಿಶ್ಚಯ ಸ್ಮೃತಿ ಏವ ಚ ಸ್ವಾಪ ಇತಿ ಉಚ್ಯತೆ ಬುದ್ಧೇ ಲಕ್ಷಣಂ ವೃತ್ತಿತಾ ಪೃಥಕ್ ಸಂಶಯೋತ್ಥಾ ವಿಪರ್ಯಾಸೋ ನಿಶ್ಚಯ ಸ್ಮೃತಿರೇವ ಚ ಸ್ವಾಪ ಇತ್ಯುಚ್ಯತೆ ಬುದ್ಧೇ ಲಕ್ಷಣಂ ವೃತ್ತಿತಾ ಪೃಥಕ್ ಸಂಶಯ ಸಂಶಯ ಪಂಡ ಡೌಟ್ ಮಾತಿರಿಗಳ ಅಥ ತುಂಬುಗು ವಿಪರ್ಯಾಸ ಭ್ರಮೆ ನಿಶ್ಚಯ ಸರಿಯಾಯಿನ ನಿಶ್ಚಯ ನಿರ್ಧಾರ ಸ್ಮೃತಿ ಸ್ಮೃತಿ ಪಂಡ ಸ್ಮರಣೆ ಏವ ಕೂಡ ಚ ಬೊಕ್ಕ ಸ್ವಾಪ ಸ್ವಾಪ ಪಂಡ ನಿದ್ರೆ ಇತಿ ಪಂಡದ ಉಚ್ಚತೆ ಪಂಡದುಂಡು ಬುದ್ಧಿ ಬುದ್ಧಿದ ಲಕ್ಷಣಂ ಲಕ್ಷಣ ವೃತ್ತಿತ ಪಂಡ ಅಕಲ್ನ ಕೆಲಸಲೇಡ್ದು ಪೃಥಕ್ ಬೇತೆ ಆಯ್ನ ಅಂಚದ ಕಪಿಲ ಭಗವಂತ ಮುಲ್ಪ ಬಾರಿ ಪೊರ್ಲುಡು ತೆರಿಪಾವೆರು ಅರ ಅಮ್ಮ ಆಯ್ನ ದೇವರು ಅದಪ್ಪನೊಂದುಲೆರು ಸಂಶಯ ವಿಪರ್ಯಾಸ ನಿಶ್ಚಯ ಸ್ಮೃತಿ ಬೊಕ್ಕ ನಿದ್ರೆ ಅದೇ ಐನೆನ್ ಪನಿಕ ಸಂಶಯ ವಿಪರ್ಯಾಸ ನಿಶ್ಚಯ ಸ್ಮೃತಿ ನಿದ್ರೆ ಇಂದು ಐತ ಬೇತೆ ಬೇತೆ ಕಾರ್ಯಲೇಡ್ದು ನಿರ್ಧಾರಿತ ಆಯ್ನಂಚೆನೆ ಬುದ್ಧಿದ ನಿಶ್ಚಿತ ಲಕ್ಷಣ ಆದುಂಡು ಪನೆರಾತುಂಡು ಬುದ್ಧಿದ ಲಕ್ಷಣ ಅಂಜದ ಸಂಶಯ ಅದೇ ಸಂಶಯ ದೂರ ಆಗುದು ಭಗವಂತ ಗೀತಡ್ಲ ಪನ್ಪೇರು 4ನೇ ಅಧ್ಯಾಯ ನಮಕ್ ದಾದಪಂಡ ನಮ್ಮ ಸಂಶಯನು ದೂರ ಮಂತೋಡು ಅದೇ ಡೌಟ್ ಪನ್ಪುನ ಮಾತಿರಿಲು ಅಂಚದ ఒక పూరెట్లా సంశయం అనుకున్నావు మూర్ఖేన లక్షణం విదురం అనుకో విత్తునే పూరా సంశయం అనుకో ಅಂಚದ ಸಂಶಯ ಅಂಚದ ಪಂಡ ದೇವರಿನ ವಿಷಯ ಧರ್ಮದ ವಿಷಯ ಆಪಲ ಸಂಶಯ ಅಂತಾడు ಅದೇ ಕೃಷ್ಣ ಪನ್ಪೇರು ಭಗವದ್ಗೀತಾಡು 4ನೇ ಅಧ್ಯಾಯದ 4ನೇ ಶ್ಲೋಕ ಸಂಶಯಾತ್ಮ ವಿನಶ್ಯತಿ ಸಂಶಯ ಅದೇ ಸಂಶಯನ ದೂರ ಮಂತೋಡು ಪಂತಡು ಅದೇ ಶಾಸ್ತ್ರನು ಶ್ರವಣ ಮಂತದು ಅದೇ ಅಧ್ಯಯನ ಮಂತದು ಸಂಶಯ ಪೂರ ದಿಕ್ಕೋಡಿ ಅದೇ ಚಿಂದ್ಯಂತೆ ಸರ್ವ ಸಂಶಯ ಭಾಗವತನೇ ಪಂತ ಭಾಗವತಕ್ಕೇನೋ ನಡೆದು ಸಂಶಯ ಪೂರ ದೂರ ಆಗ್ತದೆ ವಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಕ್ಷಿಯಂತೆ ಚಾಸ್ಯ ಕರ್ಮಾಣಿ ದೃಷ್ಟ್ವಾ ಏವಾತ್ಮನೀಶ್ವರೇಂದ್ರೇ ಶ್ಲೋಕ ಮುಂಡಕೋಪನಿಷತ್ತು ದೇವರನ್ನ ದರ್ಶನ ಮಂತರು ಸಾಕ್ಷಾತ್ಕಾರ ಮಂತನ್ ಬೇರೆ ಅಕ್ಲ ಪೂರ ಸಂಶಯ ದೂರ ಅಂಚದ ಈ ಸಂಶಯ ಮುಂಜಿನೆದ ಸಂಶಯ ರಡ್ನೆದ ವಿಪರ್ಯಾಸ ವಿಪರ್ಯಾಸ ಪಂಡ ಭ್ರಮೆ ఒక ಮೂಜಿನೆದ ನಿಶ್ಚಯ ಪಂಡ ಸರಿ ಆಯ್ನ ನಿಶ್ಚಯ ಅದೇ ಒಂದು ಕೆಲಸ ಅಂತ ಕರೆಕ್ಟ್ ಆದ ಡಿಸೈಡ್ ಮಂತ್ ಆ ಕೆಲಸನ ಮಂತ್ ನಿಶ್ಚಯ ಸರಿ ಆಯ್ನ ನಿಶ್ಚಯ ಒಕ್ಕ ಸ್ಮೃತಿ ಸ್ಮೃತಿ ಪಂಡ ಸ್ಮರಣೆ ನೆನಪು ಶಕ್ತಿ ನೆನಪು ಭಗವಂತ ಸ್ಮೃತಿ ಸ್ಮರಣೆ ಬೊಕ್ಕ ನಿದ್ರೆ ಇಂದು ಐತ ಬೇತೆ ಬೇತೆ ಕಾರ್ಯಲೇಡ್ದು ನಿರ್ಧಾರಿತ ಆಯ್ನಂಚೆನೆ ಬುದ್ಧಿದ ನಿಶ್ಚಿತ ಲಕ್ಷಣ ಆದುಂಡು ಪಂಡದು ಪನರಾತುಂಡು ಇದು ಐತ ಲಕ್ಷಣ ಬುದ್ಧಿ ಇತ್ತನಕ್ಲೇಡ ಇಂಥದ್ದು ಇದೇನ್ ಪ್ರಭುಪಾದರು ಭಾವಾರ್ಥದ ಭಾರಿ ಪೊರ್ಲು ಮೂಜಿ ಪ್ಯಾರಾಗ್ರಾಫದ ಭಾವಾರ್ಥ ಕೊಡ್ತಾರೆ ಭಾರಿ ಪೊರ್ಲು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪನ್ಪೇರ್ಗಳು ಪ್ರಭುಪಾದರು ಸ್ಟಾರ್ಟಿಂಗ್ ಇಡೆ ಬುದ್ಧಿ ಶಕ್ತಿದ ಕಾರ್ಯಲೇಡ್ ಸಂಶಯ ಒಂಜಿ ಮುಖ್ಯ ಕಾರ್ಯ ಆದುಂಡು ಬುದ್ಧಿ ಶಕ್ತಿದ ಕಾರ್ಯಲೇಡ್ ಸಂಶಯ ಒಂಜಿ ಮುಖ್ಯ ಕಾರ್ಯ ಆದುಂಡು
ಕಣ್ಣು ಮುಚ್ಚಿದ ಎಂಚಿನೇನ ಒತ್ತೊನ್ನ ಬುದ್ಧಿ ಶಕ್ತಿಗೆ ಸಾಕ್ಷಿಯನ್ನು ಕೊರ್ಪುಜಿ. ಅದೇ ಬುದ್ಧಿವಂತರಾಯಿನಗ್ಲು ಏರು ಇಂಚಿನ ಪಂಡಲ ಅಂಚಿನ ಒತ್ತೊಂದು. ಅದೇ ಕಣ್ಣು ಮುಚ್ಚಿದ ಒತ್ತೊಂದು ಏರು ಇಂಚಿನ ಪಂಡಲ ಒತ್ತುಗೆ ಅಂಚದ ಪ್ರಭುಪಾದ ಬಂದ. ಕಣ್ಣು ಮುಚ್ಚಿದ ಎಂಚಿನೇನ ಒತ್ತೊನ್ನ ಬುದ್ಧಿ ಸಾಕ್ಷಿಗೆ ಸಾಕ್ಷಿಯನ್ನು ಕೊರ್ಪುಜಿ. ಬುದ್ಧಿವಂತರು ತೆರಿನಾರು ಏರು ಎಂಚಿನ ಪಂಡಲ ಅಂಜಿನ ಕಣ್ಣು ಮುಚ್ಚಿ ಸ್ವೀಕಾರ ತೂಪೇರು ಅಕ್ಲ ಬುದ್ಧಿ ಯೂಸ್ ಮಾಡ್ಬೇರು. ದೇವ್ರು ಬುದ್ಧಿ ಕೊಡ್ತಾನೆ ಈಗ ಬುದ್ಧಿ ಯೂಸ್ ಮಾಡ್ಬೇನೆ. ಅದೇ ಕಣ್ಣು ಮುಚ್ಚಿದ ಏರು ಎಂಚಿನ ಪಂಡಲ ಮಾನುನೆ ನಮ್ಮ ಬುದ್ಧಿ ಯೂಸ್ ಮಾಡ್ಬಿಡುದು. ಅದೇ ಬುದ್ಧಿ ದೇವರು ನಮ್ಗೆ ಕೊಡ್ತಾರೆ. ಅಂಚಾಯಿನ ಹೇಳ್ತಾವರ ಆಯ್ತ ಕಾರಣ ಸಂಶಯನ ಹೊಂದುದಿಕ್ಕೋಡು. ಸಂಶಯನ ಹೊಂದುದಿ ಸಮಂಜಸವಾಯಿನ ಮೂಲರ್ದು ಸಮಾಚಾರ ತಿರಿನಗ ಪಣ ಸಮಂಜಸವಾಯಿನ ಮೂಲರ್ದು ಸಮಾಚಾರ ತಿರಿನಗ ಸಂಶಯ ಪಡುನ ಹೆಚ್ಚ ಅನುಕೂಲಕರ. ಅದೇ ಇತ್ತ ನಮ್ಮ ರೇಡಿಯೋದ ವಾರ್ತೆಗೇನು ಉದಾಹರಣೆಗೆ ಪನ್ಪುನೆ ಅಂಚದ ಐಟ್ ಇಂಚಿನ ಪನ್ಪೆ ರೈಟ್ ನಮ್ಮ ಡೌಟ್ ಬಂದು ಅದೇ ಅಂಚದ ಅವು ಸರಿಯಾಯಿನ ಮೂಲರು ಬರ್ಪುನು. ಅದೇ ಆಕಿ ಪೊಕ್ಕಡೆ ಇಲ್ಲ ಪನ್ಪೂಜೆ ರೇಡಿಯೋಡ್ ನ್ಯೂಸ್ ಅವಳು ಬರ್ಸವಂತನಿಗೆ ಅದೇ ಮುಳ್ಳು ತೆಡ್ಲ ಆಗ್ತದೆ ಅವಳು ಬಿಲ್ಡಿಂಗ್ ಬೋರ್ಡ್ಲು ಅದೇ ಐಟ್ ನಮ್ಮ ಡೌಟ್ ಪನ್ಪೂಜ ಅವ ಆಗ್ತಂಡ ಅವಳು ಆಕಲು ದೇಹತ್ಯಾಗಮಂತ ಕೊಯರಿಗೆ ಅಂಚದ ಪ್ರಭಾತ್ ಪನೊಂದುಲ್ಲೇರು ಸಮಂಜಸವಾಯಿನ ಮೂಲಾರ್ದ ಸಮಾಚಾರ ತೆರಿಯನ. ಅಂಚ ನಮ್ಮ ಸರಿಯಾಯಿನ ಮೂಲಾರ್ದ ವಿಷಯನ ಅರ್ಥ ಮಂತೊಂಡ ಮನ್ಪು ನಾವು ಅವು ಹೆಚ್ಚ ಸಂಶಯ ಮನ್ಪುನೇರೆ ಹೆಚ್ಚ ಅನುಕೂಲಕರ. ಅಂಚದ ಅಧಿಕಾರಯುತರ್ನ ಪಾತೆರಡು ಸಂಶಯ ಮನ್ಪು ನಾವು ಹಾನಿಕಾರಕ ಪಂಡದ ಶ್ರೀಕೃಷ್ಣ ಭಗವದ್ಗೀತೆಡ್ ಪನ್ಪೆರು. ಶ್ಲೋಕಂದು ಪ್ರಭಾತ್ ಪನ್ಪುನೆ ಏರ್ ಪನ್ಪಾರ. ಅದೇ 80 ಭಕ್ತರು ಏರ್ ಪನ್ಪಾರ ಪ್ರಭುಪಾದ ಒಂದು ಪಾಯಿಂಟ್ ಪನ್ಪೇರು. ಫಸ್ಟ್ ಪ್ಯಾರಾಗ್ರಾಫ್ ಮೂಜಿ ಪ್ಯಾರಾಗ್ರಾಫ್ ಬಾರಿ ಪೊರ್ಗೊಟ್ಟು ಹೇಳ್ಪಾರ ವಿಷಯ ಮುಲ್ಪೊಂಜಿ ಪಾಚರೆ ಪನೊಂದುಲೆ ಪ್ರಭುಪಾದ ಭಗವದ್ಗೀತೆ ಅಧಿಕಾರಯುತರ್ನ ಪಾತೆರಳೆಡು ಸಂಶಯ ಮನ್ಪುನ ಹಾನಿಕಾರಕ ಪಂಡದ ಶ್ರೀಕೃಷ್ಣ ಭಗವದ್ಗೀತೆಡ್ ಪನ್ಪೇರು. ಒಂದು ಶ್ಲೋಕ ಪ್ರಭುಪಾದ ಬಂದ್ಬಿಟ್ಟು ಏರ್ ಪಂಪಾರು ಏರೇ ಗೊತ್ತು ನಾನು ಪಂಡದ ಗುಡಿಯ ಸ್ಟಾರ್ಟಿಂಗ್ ಇದೆ ಅದೇ ಅಂಚಾಲ ಪನಗಳು ಅವೇ ನಾಲ್ನೇ ಮಮತಾ ಮಾತಾಗಿ ಪಂಡ ಅದೇ 4ನೇ ಅಧ್ಯಾಯದ 4ನೇ ಶ್ಲೋಕ ಇಲ್ಲಿ ಅಂತ ಮಾತಾಡಿದ್ದಾರೆ. 4ನೇ ಅಧ್ಯಾಯದ 4ನೇ ಶ್ಲೋಕದ ಕೃಷ್ಣ ಪಂಪೇರು ಬಾರಿ ಪೊಲ್ಲದ ಪಾತ್ರ ಬಹಳ ಸಂಶಯ ಮನ್ಪುನೇರು. ಆಜ್ಞಾ ಚ ಅಶ್ರದ್ಧಾನಶ್ಚ ಸಂಶಯಾತ್ಮ ವಿನಶ್ಯತಿ ನಾಯಂ ಲೋಕೋಸ್ತಿ ನ ಪರೋ ನ ಸುಖಂ ಸಂಶಯಾತ್ಮನಃ. ಅಜ್ಞಾನಿನಕ್ಲು ಶ್ರದ್ಧೆ ಇಜ್ಜನ್ನಕ್ಲು ಅಪೌರುಷಯ ಧರ್ಮ ಗ್ರಂಥಲೇಡು ಸಂಶಯ ಮನ್ಪೇರು. ಈ ಶಾಸ್ತ್ರ ಡೇ ಡೌಟ್ ಮನ್ಪೇರು ಅಂದ್ರೆ ಅಕ್ಲಿನ ಅಜ್ಞಾನಿನಕ್ಲು ಶ್ರದ್ಧೆ ಇಜ್ಜನ್ನ ಶಾಸ್ತ್ರ ನಮ್ಮ ಡೌಟ್ ಮನ್ಪೇರು ದಯಪಣ್ಣ ಶಾಸ್ತ್ರ ದಾದ ಪನ್ಪೇರು ಅಪೌರುಷೇಯ ಮುಲ್ಪ ಶಬ್ದ ಪ್ರಭುಪಾದ ಪನ್ಪೇರು ಅಪೌರುಷೇಯ ಧರ್ಮ ಗ್ರಂಥ. ಇದ ಪೌರುಷೇಯ ಪಂಡ ಈ ಭೌತಿಕ ಜಗತ್ತದಕ್ಲು ನಿರ್ಮಾಣ ಬಂತ ಐಕ್ ಪೌರುಷೇಯ ಅಂತ ಪನ್ಪೇರು. ಅಪೌರುಷೇಯ ಪಂಡ ಭೌತಿಕ ಜಗತ್ತರ ಬತ್ತನ ಅಪೌರುಷೇಯ ಪಂಡ ವಾ ಜಗತ್ತರ ಬತ್ತನ ಶಾಸ್ತ್ರ ಹೋಲ್ತು ಬರ್ತನ ಆಧ್ಯಾತ್ಮಿಕ ಜಗತ್ ಐಕೋಸ್ಕರ ಅಪೌರುಷೇಯ. ಅಂಚದ ಅಜ್ಞಾನಿನಕ್ಲು ಶ್ರದ್ಧೆ ಇಜ್ಜನ್ನಕ್ಲು ಅಪೌರುಷೇಯ ಧರ್ಮ ಗ್ರಂಥದ ಸಂಶಯ ಮನ್ಪೇರು. ಇಲ್ಲಿ ಹೆಂಚಿನಕ್ಲೆಗ್ ದೇವರ್ನ ಕೃಪೆ ತಿಕ್ಕು ಶಾಸ್ತ್ರ ನಮ್ಮ ಡೌಟ್ ಮನ್ಪೇರು ದಾಯಪಂಡ ಶಾಸ್ತ್ರ ಪಂಡ ಇದಮಿತ್ತಂ ಶಾಸ್ತ್ರಂ ಪಂಡ ಶಾಸ್ತ್ರ ಪಂಡ ಇತ್ತನೇನ್ ಇತ್ತು ಲೆಕ್ಕ ಪಂಡದ್ ಕೊರ್ಪುನ ಶಾಸ್ತ್ರ.
ಐಟು ಮಿಸ್ಟೇಕ್ ಆದ್ರೆ ಚಾನ್ಸೇ ಇಲ್ಲ. ಅಂಚದ ಅವು ಇತ್ತನೇನು ಇತ್ತಲೆಕ್ಕ ಪಣಿಕೊಡು ನಾವ್ ಎತ್ತು ಅದೇ ನಾವು ಗರುಡ ಪುರಾಣ ತೂನಾಗನೆ ಅವ ಗೊತ್ತಾಗ್ಬೋದು. ಅದೇ ಒಂದೊಂದು ವಿಷಯ ಈತ್ ರಹಸ್ಯವಾದ ಒಂದು ಅದೇ ಎತ್ತು ಪೊರ್ಲು ಭಗವಂತ ಪಂತ ಅದೇ ತಯ್ಯರೆ ನಮ್ಮ ಮಾತೆಲ್ಲ ಹೆಂಚಿನ ಕಾರಣ ಏನು ನಾವು ಆಕ್ಲೆ ಸೀತ್ ಗೊತ್ತು ಸೈತಿ ಅದೇ ಗರುಡ ಪುರಾಣ ಸ್ಪಷ್ಟವಾದ ಬಂತು. ಕಾಲ ಒಂದು ವ್ಯಕ್ತಿ ಸೈಯರ ಕಾರಣ ಕಾಲ ಅಂಚ ಒಂಜಿ ನೆಪಕ್ಕೋಸ್ಕರ ಒಂಜಿ ಹೆಂಚಿನ ಸೀತು ತೋದು ಅದೇ ಒಂದು ರೀಸನ್ ಅಂತ ಬೋಡತ್ತೆ ಐಕ್ಕೋಸ್ಕರ ಅದು ಸ್ಪಷ್ಟ ಅವೇ ಅಂಚದ ಶಾಸ್ತ್ರಡ್ ಈ ಡೌಟ್ ಮನ್ಪೇರ ಇಂಚಿನಕ್ಲೆಗ್ ಭಗವಂತನ ಪ್ರಜ್ಞೆ ಲಭ್ಯ ಬಲಿ ದೇವರನ ಕೃಪತಿ ಕುಲೆ ಶಾಸ್ತ್ರ ನಮ್ಮ ಡೌಟ್ ಮನ್ಪೇರ ದಯಪಂಡ ಕುಲೆ ಶಾಸ್ತ್ರ ಇದೆ ಮೂಜಿ ಪ್ರಮಾಣ ನಮಗೆ ಅದೇ ಹೋಮಾತೆರೆ ಗೊತ್ತು ಮೂಜಿ ಪ್ರಮಾಣ ಈಶೋಪನಿಷತ್ತರ ಕಲ್ಲು ಎರೆ ಗೊತ್ತು ಪ್ರಸ್ತಾವನೆ ಬರ್ಕೊಂಡು ಮೂಜಿ ಪ್ರಮಾಣ ಏರ್ಪನ್ಪ ಮೂಜಿ ಪ್ರಮಾಣ ಏರೆ ಪನ್ಗಳು ಹೋಮ ಹಾ ಭಾಷಾ ಮಾತಾಡಿ ಕಂಡಿರ್ ವೆರಿ ಗುಡ್. ಪ್ರತ್ಯಕ್ಷ ಪ್ರಮಾಣ ಅಂತ ಮಾತಾಡಿ ಕಂಡಿರು ಶಬ್ದ ಬೊಕ್ಕ ಅನುಮಾನ. ಓಕೆ ವೆರಿ ಗುಡ್ ಅವೇ ಅಂಚದ ಮೂಜು ಪ್ರಮಾಣ ಅಂಚತ್ತುಲೆ ಪ್ರತ್ಯಕ್ಷ ಪ್ರಮಾಣ ಪಂಡ ತೂದು ಅದೇ ತೂದು ಡಿಸೈಡ್ ಮಾಡ್ತಾರೆ ಮುಳ್ಕೊಂಜಿ ನೋಡು ಹರ್ತಾಲ್ ಅದೇ ಆಯಿನ್ ತುಯ್ಯೊಟ್ಟಿಗೆ ಅಂದು ಹರ್ತಾಲ್ ಕಾಲ ಅದೇ ಅಂಚದ ಕರ್ತಾಲ್ ಅಂಡ್ ತೂದು ನಮ್ಮ ತೆರೆಯೋಣ ಅಂಚದ ಮಾತೆಲ್ಲ ತೂದು ನಮಕ್ ಡಿಸೈಡ್ ಮಾಡ್ತಾರೆ ಅದೇ ಎಂಚಿನ ಎಲ್ಲ ಚಾನ್ಸ್ ಉಂಟು ಪಂಡ ದಾಯಪಂಡ ನಮಡ ಮಾತಾಡಲ್ಲ ಏತು ದೋಷ ಉಂಡು ಮಾತಾಡಲ್ಲ ಅಲ್ಲೇ ಮಾತೆರೆಗ್ಲ ಗೊತ್ತಿಲ್ಲ ಉಪನಿಷತ್ತರ ಕಲ್ಪನೆ ಅದೇ 4 ದೋಷ ಉಂಟು 4 ಡಿಫೆಕ್ಟ್ಸ್ ಅದೇ ಫಸ್ಟ್ ದ ಬ್ರಾಹ್ಮ ಅದೇ ಕಮಿಟ್ ಮಿಸ್ಟೇಕ್ಸ್ ಮಾತೆಲ್ಲ ತಪ್ಪು ಬಂದು ರಾಮ ಫಸ್ಟ್ ದ ಎರಡನೇದ ಪ್ರಮಾದ ನಮ್ಮ ಭ್ರಮೆ ಟುಲ ಪ್ರಮಾದ ಪಂಡ ಭ್ರಮೆ ಅದೇ ಯಾನ ಆತ್ಮ ಅಣೆ ಅನಿತ್ಯ ಎಂಚೆ ಎನ್ನುವೇನನಿ ಯಾನು ಶರೀರಾನೆ ಅದೇ 99.9% ಜನಕ್ಕೆಲ್ಲ ಭ್ರಮೆಟ್ಟೆ ರಾಮ ಪ್ರಮಾದ ಒಕ್ಕ ವಿಪ್ರಲಿಪ್ಸ ಪಂಡ ಬೊಕ್ಕೋರಿಯನ್ ಮೋಸ ಮನ್ಪುನ ಪ್ರವೃತ್ತಿ ದಾಯ ಮೋಸ ಮನ್ಪುನ ಪ್ರವೃತ್ತಿ ಪಂಡ ಅಕ್ಲೆ ಸತ್ಯ ಗೊತ್ತಿಂಚು ಅದೇ ಸತ್ಯ ತೆರಿನಕ್ಲೆ ಏತು ಜನ ಅದೇ ಸತ್ಯ ಗೊತ್ತಿಜ್ಜಂದ್ರೆ ಅಕ್ಲೆ ಎಂಚಿನ ಪನ್ಪೇರೆ ಎಂಚಿನ ಸಲಹೆ ಕೊರ್ಪೇರೆ ಪೂರ ಎಂಚಿನ ಅದುಂಡು ತಪ್ಪೆ ಜನಕ್ಲೆ ಎಂಚಿ ಗೊತ್ತಿಜ್ಜಂದ್ರೆ ಪನ್ಪೇರೆ ವಿಪ್ರಲಿಪ್ಸ ಅನ್ ಪನ್ಪೇರು 4ನೇದ ಕಾರಣ ಪಾತ್ವ ಒಕ್ಕೊರಿಯನ ಒಂದು ಇಂದ್ರಿಯ ಅಪರಿಪೂರ್ಣ ಕಾರಣ ಪಾತ್ವ ಪಂಡ ಕಾರಣ ಪಂಡ ಇಂದ್ರಿಯ ಅಂಚದೆ ನಮ್ಮ ಇಂದ್ರಿಯ ಇಂಚಿನೊಂದು ಅಪರಿಪೂರ್ಣ ಅದೇ ಅಂಚ ನಮ್ಮಡ ಮಾತೆಡಲ 4 ದೋಷ ಬದ್ಧಾತ್ಮ ಪ್ರೌಪತ್ ಪನ್ಪೇರು ಈಶಾವಾಸ್ಯ ಉಪನಿಷತ್ತದ ಪ್ರಸ್ತಾವನೆ ಪಂಪ ಒಂದು ಮುಕ್ತಾತ್ಮ ಒಂದು ಬದ್ಧಾತ್ಮಡ 4 ದೋಷ ಉಂಟು ಭಗವದ್ಗೀತೆದ ಪ್ರಸ್ತಾವನೆ ಎಲ್ಲ ಪನ್ಪೇರವೇ ಭಾಗವತ ಮಾತ್ರ ಒಂದು ಈಶೋಪನಿಷತ್ ಮಾತ್ರ ಅದು ಭಗವದ್ಗೀತೆದ ಪ್ರಸ್ತಾವನೆ ತೂಂಡಲ್ಲ ಇಟ್ಲ ಪನ್ಪೇರಿ 4 ದೋಷದ ಇಂಟ್ರಡಕ್ಷನ್ ಅಂಚ ನಮ್ಮಡ ಮಾತೆಡ್ಲ ಬದ್ಧಾತ್ಮಡ 4 ದೋಷ ಉಪ್ಪುಲು ಮುಕ್ತಾತ್ಮಡ ಈ 4 ದೋಷ ಉಪ್ಪು ಅಂಚದ ಒಂಜಿನೆದ ನಮ್ಮ ಮಿಸ್ಟೇಕ್ ಮನ್ಪ ಮಾತೆರ್ಲ ಬೊಕ್ಕ ನಮ್ಮ ಭ್ರಮೆಟುಲ್ಲ ಮೂಜಿನೆದ ನಮಕ್ ಬೊಕ್ಕೊರಿಯನ್ ಮೋಸ ಮನ್ಪುನ ಪ್ರವೃತ್ತಿ ಉಂಡು 4ನೇದ ನಮ್ಮ ಇಂದ್ರಿಯ ಅಪರಿ ಅಂಚದ ಅಂಚಾಯಿನೇಡ್ದಾವರ ನಮಕ್ ಸತ್ಯನ ತಿರಿಯೋನೆರೆ ಪ್ರತ್ಯಕ್ಷ ಪ್ರಮಾಣಲ ಶ್ರೇಷ್ಠ ಕೆಲವೇನ ಅರ್ಥ ಮಂತು ನಾ ಮಾತೆಲ್ಲ ಅದೇ ಐತೆ
प्रत्यक्ष प्रमाण इथे करेंट कोण ते वस्तूज नम इंद्रिय अपरिपूर्ण ಬೊಕ್ಕ ಅನುಮಾನ ಮತ್ತೆ ಅನುಮಾನ ಪಾಡ್ದ ಟ್ರೈನ್ ದ ಹಾರ್ನ್ ಕೇಂಡ ಟ್ರೈನ್ ಬರುಂಡು ಅಂಚೆನ್ ಅದೇ ಕುಕ್ಕಡ್ ಇತ್ ವಿಜಿಲಾಂಡ ಇತ್ತೆ ಗಂಜಿ ಬೈತುಂಡು ಅದೇ ಕೆಲವು ವಿಷಯ ಅನುಮಾನ ಪಾಡ್ದಿಲ್ಲ ನಮ್ಮ ತೇರಪ್ಪ ನನ್ನ ಪೂರ್ಣ ಸತ್ಯ ಜೊತೆ ಪಕ್ಕಿ ಗುಳಿಕೊಂಡು ಕೋಗಿಲೆ ಬಿಳಿತನ ಕೋಗಿಲೆ ಧ್ವನಿ ಗೊತ್ತುಂಡ ಇಟ್ಟು ನಮಗ್ ಗೊತ್ತಾಂಡು ಕೋಗಿಲೆ ಬಿಳ್ತಾನೆ ಅನುಮಾನ ಅಡ್ಲ ನಮ್ಮ నువ్వు అనుకోలి అండ్ పూర ఎట్లా అండ మూజినద శబ్ద ಎಂದು ಶ್ರೇಷ್ಠ ಅಂತ ವೇದಲೆಗು ಶ್ರುತಿ ಅಂತ ಪಂಡ ಶ್ರವಣದ ಮೂಲಕ ಗ್ರಹಣ ಮನ್ಪುನ ಜ್ಞಾನ ವೇದಗದಾದ ಪಂಕುರ ಶ್ರುತಿ ಯಾಕೆ ಶ್ರುತಿ ಸ್ಮೃತಿ ಶ್ರುತಿ ಪಂಡ ವಾಣಿ ದೇವರನ್ನ ಡೈರೆಕ್ಟ್ ಸ್ಮೃತಿ ಪಂಡ ఆయన ಇಂಟರ್ನಲೈಸ್ ಮಂತದ ಕೂಡ ರಿಪೀಟ್ ನಂತು ಋಷಿ ಮುನಿಲ ಸ್ಮೃತಿ ಗ್ರಂಥಾలు అయితే పంటారు మనుస్మృతి పారాశర స్మృతి యాజ్ఞవల్క్య స్మృతి వేద స్మృతి గ్రంథం ಅಂಚದ ವೇದವು ಶ್ರುತಿ ಪಂಪೇರು ಅಂಚದ ಭಗವಂತ ಪಂಪೇರು ಅರ್ಜುನಗ ಭಗವದ್ಗೀತೆಡು ಸ್ಪಷ್ಟವಾದ ಅಜ್ಞಾನಿನಕ್ಲು ಶ್ರದ್ಧೆ ಇಜ್ಜನ್ನಕ್ಲು ಅಪೌರುಷೇಯ ಧರ್ಮ ಗ್ರಂಥಲೇಡು ಸಂಶಯ ಮನ್ಪೇರು ಇಂಚಿನಕ್ಲೇಗ ಭಗವಂತನ ಪ್ರಜ್ಞೆ ಲಭ್ಯಾಪನಿಗೆ ದೇವನ ಕೃಪತಿ ಶಾಸ್ತ್ರ ಹೇಳವು ಶಾಸ್ತ್ರ ಮಾಡವು ಯುದ್ಧದಾಕ್ಲು ಪೂರಾ ಶಾಸ್ತ್ರ ಅದೇ ತೂಲತೆ ಅದೇ ತೂ ಅಂದೆ ಓದಂದೆ ಏರ ಪಂಡೇರು ಏ ಗರುಡ ಪುರಾಣ ಸೈತ್ನವಳು ಓದಿರು ನಮ್ಮ ಓದಿನ ನಿಜ ಏರ ಪಂಡೇರು ಮಾಂಡಾಂಡ್ ಮೂರ್ಖತನ ತಿಳಿ ನಮ್ಮ ತೂತು ಜೈಟ್ ದಾದ ಪಂತೇರು ದಾದ ನಮ್ ಕೈಟಿ ಅದೇ ಉಂಡೆ ಗೊತ್ತಿಜ್ಜಿ ಅಂದೆ ಪನೇರಾಂಡ್ ಅದೇ ಅವಸೈತನವಳು ಅದೇ ಮಹಾಭಾರತ ಇಲ್ಲಾಡ್ ದೇರೆ ಬಲ್ಲಿಗೆ ಲಡೆ ಹಾಕೊಂಡಿಗೆ ಸ್ವಲ್ಪ ಬಂತೇರು ಮಹಾಭಾರತ ಒಲ್ಪಲೆ ಅಂಚದ್ ಏರ ಇಂಚಿನ ಪಂಡರ ಐನಿಕೇನು ಅದೇ ಅಂಚನ ನಮ್ಮ ಮಾನ್ಯರ ಬಲ್ಲಿ ದಯ ಇದನ್ ದಯ ಪಂಪನ ಪಂಡ ತುಲಿ ಮುಲ್ಪ ಪಂಡೇರು ಅದೇ ಈ ಶ್ಲೋಕ ನಮ್ಗೆ ಬರ್ತದೆ ಅಂಚದ ಪ್ರಭುಪಾದ್ ಪಂಪೇರು ಪಂಡ ಬುದ್ಧಿಶಕ್ತಿದ ಕಾರ್ಯ ಲೆಡ್ ಸಂಶಯ ಒಂದು ಮುಖ್ಯವಾದ ಕಾರ್ಯ ಆದುಂಡು ಕಣ್ಣು ಮುಚ್ಚಿದ ಒಯ್ನ ಒತ್ತೊನ್ನ ಬುದ್ಧಿಶಕ್ತಿಗೆ ಸಾಕ್ಷನ್ ಕಣ್ಣು ಮುಚ್ಚು ಅದೇ ಪಂಡ ಇತ್ತದಾಗ್ಲು ಕುರುಡೇರಿ ಅದೇ ಇತ್ತದ ಈ ಕಲಿಯುಗದ ಜನಕ್ಲು ಮಾತ ಕುರುಡೇರಿ ದಯಪಂಡ ಅಕ್ಲು ತೂಪುಂಡೆ ಇಜ್ಜರಿ ಏರ ಪಂಡೇರಿ ಏರ ಇಂಚಿನ ಪಂಡೇರು ಮಾಂದು ಬಿಡ್ತಾರೆ ಅಕ್ಲ ಅಜ್ಞಾನ ಪಂಡೋಡೆ ಬೇತದಾದಂತ ಅಜ್ಞಾನ ಅದೇ ಅಕ್ಲಾದು ತೂವ ಒಕ್ಕರೆ ಪಂಡಿಟ್ಟು ಭಾರಿ ನಂಬಿಕೆ ಅದೇ ಅದೇ ಅವು ಸರಿಯಾ ತಪ್ಪ ಉದಾಲ ಬುದ್ಧಿ ಯೂಸ್ ಮಾಡ್ಕೊಂಡು ಪಂಡ ಹೀಗೆ ಬುದ್ಧಿ ಜನ ಜೀವಿ ಅಂಚದ್ ಅಂಚಿನಕ್ಲು ಭಗವಂತ ಪನ್ಪೇರ್ ನಾಶ ಹೊಂದುವರಿಗೆ ಪಂಡ ಈ ಸಂಶಯ ಮನ್ಪೇರ್ ಅಂತೆ ದೇವನ ವಿಷಯಗಳು ಭಗವಂತ ಪನ್ಪೇರ್ ಸಂಶಯ ಆತ್ಮ ಆಯ್ನಾಗ ಈ ಲೋಕಡ್ಲ ಸುಖ ಇದ್ದ ಮುಲ್ಪಲ ಸುಖ ಅದು ಪೂಜ ನಾವು ತುಪ್ಪ ಅಕ್ಲು ಒದ್ದಾಡು ಟೆನ್ಷನ್ ಮಾಡ್ಕೊಂಡು ಬೇಜಾರು ಡಿಪ್ರೆಷನ್ ನೆಟ್ಟೆ ಜೀವನ ಕಲೆ ఒక నెక్స్ట్ పోయిన అల్పల అట్లకి సుఖ ఇచ్చు ಮುಲ್ಪಲ ಸುಖ ಇದ್ದು ಪೋಯಿನ ಅವಳ ಸುಖ ಇದ್ದು ಅಂಚದ ಗೀತಾಡು ಭಗವಂತ ನಮಗೆ ದಾದ ಪಂಪೇರು ಪಂಡ ನಮಗೆ ಸಂಶಯ ಬರ್ತದೆ ಸ್ವಾಭಾವಿಕ ತುಲೆ ಅರ್ಜುನಗಳ ಪಂಪ ದಾದ ಪಂಪ ಏರ ಅಕ್ಲ ಕರ್ಮದ ಫಲನ ಬುಡ್ದು ಭಕ್ತಿಪೂರ್ವಕ ಸೇವೆಡು ಕರ್ಮ ಮನ್ಪೇರ ಆಧ್ಯಾತ್ಮಿಕ ಜ್ಞಾನ ಹಿಡ್ದು ಸಂಶಯನ ನಾಶ ಮನ್ಪೇರ ಅದೇ ಭಗವಂತ ಒಲ್ಲ ಪಂದ್ಯ ಭೌತಿಕ ಜ್ಞಾನ ಹಿಡ್ದು ಸಂಶಯ ನಾಶ ಮನ್ಪೇರ ಭೌತಿಕ ಜ್ಞಾನ ಹಿಡ್ದು ಸಂಶಯ ನಾಶ ಆಪುಂಡು ನಿಜವಾದ ಸಂಶಯ ನಾಶ ಆಪುನ ಆಧ್ಯಾತ್ಮಿಕ ಅವು ಆಂದೇ ಅಕ್ಲ ಏತೇತು ಮಲ್ಲ ಎಕ್ಸ್ಪೆರಿಮೆಂಟ್ ರಿಸರ್ಚ್ ಅವು ನಡ್ತೊಂದೇ ಐಟ್ ನಮ್ಮ ಡೌಟ್ ಕ್ಲಿಯರ್ ಆಪುನ್ನೇ ಇಜ್ಜಿ ಅಂಜದ್ ಭಗವಂತ ಗೀತರ ಸ್ಪಷ್ಟವಾದ ಪಂಪೇರು ಆಧ್ಯಾತ್ಮಿಕ ಜ್ಞಾನ ಹಿಡ್ದು ಏರು ಸಂಶಯ ನಾಶ ಮನ್ಪೇರಿ ಭಗವದ್ಗೀತಾ ಭಾಗವತಂ ಇದೇನ್ ಮತಕ್ಕೆ ಎಂದು
ಇರು ಡೌಟ್ ಕ್ಲಿಯರ್ ಮನ್ಪೇರು ಜೀವನದ ಬಗ್ಗೆ ಅಕ್ಲ ವಾಸ್ತವಾದ ಆತ್ಮಡ್ ನೆಲೆ ಉಂಟು ಅರ್ಜುನ ಇಂಚಿನ ಮನುಷ್ಯ ಕರ್ಮ ಫಲತ್ತ ಬಂಧನೆ ಇಜ್ಜಿನ ಬಂತು ಯಾಕೆ ಬಂಧನನೇ ಇಜ್ಜಿಗೆ ಈ ಜಗತ್ತ ತಿಕ್ಕದ ಗುರುನ್ನೇ ಇಜ್ಜಿಗೆ ಆಕ್ಷನ್ ರಿಯಾಕ್ಷನ್ ಗುರುನ್ನೇ ಇಜ್ಜಿಗೆ ಭಗವಂತ ಬಂತಾರೆ ಅಂಚಾಯ್ನೆಡ್ದವರ ಅರ್ಜುನ ತುಲೆ ತಸ್ಮಾತ್ ಅಜ್ಞಾನ ಸಮುದ್ಭೂತಂ ಅಂಚಾಯ್ನೆಡ್ದವರ ಅರ್ಜುನ ನಿನ್ನ ಹೃದಯ ಉದ್ಭವ ಆದಿಪ್ಪುನ ತುಲೆ ಅಜ್ಞಾನ ಪನ್ಪುನ ಮಾತಾಡಲು ದಯಪಂಡ ನಮಗ್ ಪುಟ್ಟುನಾಗನೆ ಅಜ್ಞಾನ ಇರ್ತದೆ ನಮಗ ತಾಳ ಗೊತ್ತು ಪೂಜೆ ವೇದನೆ ಪಂಡ್ತದೆ ವಿಚಾರ ಪುಟ್ಟುನಾಗ ಮಾತಿರ್ಲ ಅಜ್ಞಾನಿ ಅದೇ ಏರ್ಲ ಜ್ಞಾನಿ ಪಂಡಿತರ ಅದೇ ಎಲ್ಲ ಕೊಟ್ಟಿದ್ದು ಅಂಡ ಅಜ್ಞಾನ ನಮ್ಮ ದಿಕ್ಕು ಒಣೆ ಏರು ಜೀವನ ಏತ ಅಜ್ಞಾನ ದೂರ ಆಪೇರು ಅಕ್ಲ ಆತ್ ಜೀವನ ಆತ್ ಸುಖವಾದ ಅಜ್ಞಾನ ಇತ್ತನ ವ್ಯಕ್ತಿ ದುಕ್ಕಡೆ ಏರು ಉಳ್ಳೆ ಇನ್ಲೆ ಅಕ್ಲ ಅಜ್ಞಾನ ಉಳ್ಳೆ ಅಂಚೆ ಭಗವಂತ ಪನ್ನುಂದುಲ್ಲೆ ಗೀತಲ್ಲಿ ಅಂಚಾಯ್ನೆಡ್ದವರ ಅಜ್ಞಾನದ ನಿನ್ನ ಹೃದಯ ಉದ್ಭವ ಆದಿಪ್ಪುನ ಡೌಟುನು ಸಂದೇಹನ ಜ್ಞಾನ ಪನ್ಪುನ ಕತ್ತಿಡ್ದು ತುಣು ಅಂತ ಜ್ಞಾನ ಪನ್ಪುನ ಕತ್ತಿಡ್ತು ಅಂಚದ ಬಾರಿ ಸ್ಪಷ್ಟವಾದ ಪಂಪೇರು ಅಂಚದ ತುಂಡು ಮಂತದ ಅರ್ಜುನ ಯೋಗರ್ದ ಸನ್ನದ್ನಾದ ಯುದ್ಧಗ ಲಕ್ಲ ಪಂಡ ನಮ್ಮ ಡ್ಯೂಟಿ ನಮ್ಮ ಅನ್ಕೋದು ಪಂಡ ನಮ್ಮ ಕರ್ತವ್ಯನ ಉಂತಾರೆ ಅಂತ ಭಗವಂತ ಒಳ್ಳ ಪನ್ಪುದು ಇಂಚ ನಮ್ಮ ಸಂಶಯನ ಇಂಚೆಂದು ಮನ್ಪುಡವೇ ಈ ಶ್ಲೋಕವೇ ಪ್ರಪತ್ ಪನ್ಪುನವೇ ಅಧಿಕಾರ ಯುತರ್ನ ಪಾತೆರಲೇಡು ಸಂಶಯ ಮನ್ಪುನ ಹಾನಿಕಾರಕ ಪಂಡದ ಶ್ರೀಕೃಷ್ಣ ಭಗವದ್ಗೀತೆಡು ಪನ್ಪೇರು ಅವೇ ಏತ 4ನೇ ಶ್ಲೋಕ ಅವೇ ಸಂಶಯಾತ್ಮ ವಿನಶ್ಯತಿ ಹಾನಿಕಾರಕ ಅಂದ್ರೆ ಮಾತೆಲ್ಲ ಕ್ಲಿಯರ್ ಆಗಿ ಒಂದಿನ ಪ್ಯಾರಾಗ್ರಾಫ್ ಆತ ವಿಷಯ ಉಂಟು ಮುಂದಿನ ಪ್ಯಾರಾಗ್ರಾಫ್ ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಅಂಜದು ನೆಕ್ಸ್ಟ್ ಪನ್ಪೇರು ಪತಂಜಲಿ ಯೋಗ ಪದ್ಧತಿ ದಾದ ಪನ್ಪೇರು ಅಂಜದ್ ಪತಂಜಲಿ ಋಷಿ ಪನ್ಪೇರು ಪತಂಜಲಿ ಯೋಗ ಪದ್ಧತಿಡ್ ವಿವರಿಸದು ಉಪ್ಪುನಂಚೆನೆ ಪ್ರಮಾಣ ವಿಪರ್ಯ ವಿಕಲ್ಪ ನಿದ್ರಾ ಸ್ಮೃತ್ಯ ಏತ್ ವಿಷಯ ಉಂಡು ಐನು ವಿಷಯ ಬಂತು ಮಾತರಿಗ ಒತ್ತುಗೊಡು ಪ್ರಮಾಣ ವಿಪರ್ಯಯ ವಿಕಲ್ಪ ನಿದ್ರಾ ಸ್ಮೃತ್ಯ ವಸ್ತುದ ಯಥಾರೂಪನ ಬುದ್ಧಿಶಕ್ತಿರ್ದ ಮಾತ್ರ ತೆರೆಯೋನುಲಿ ಫಸ್ಟ್ ಬಂತು 2ನೇ ಪ್ಯಾರಾಗ್ರಾಫ್ ಮಸ್ತ್ ಕ್ಲಾರಿಟಿ ಕೊಡ್ತೇನೆ ಅಂಚದು ವಸ್ತುದ ಯಥಾರೂಪನ ಬುದ್ಧಿಶಕ್ತಿರ್ದ ಮಾತ್ರ ನಮ್ಮ ತೆರೆಯೋನುಲಿ ಬುದ್ಧಿಡ್ದೆ ಯಾನ ಶರೀರನ ಯಾನ ಶರೀರನ ಅತ್ತ ಪನ್ಪುನೇನು ತೆರೆಯುಂಡು ಬುದ್ಧಿಡ್ದ ಮಾತ್ರ ಸ್ಪಷ್ಟವಾದ ಪನ್ಪು ಸಂಶಯದ್ದೇ ಒರಿಯನ ಸ್ವರೂಪ ಆಧ್ಯಾತ್ಮಿಕನ ಇಜಿಂದ ಭೌತಿಕನ ಪನ್ಪುನ ನಿರ್ಧಾರದ ಅಧ್ಯಯನ ಆರಂಭ ಆಪುಂಡು ಎಷ್ಟು ಸ್ಪಷ್ಟವಾದ ಪನ್ನುಂಡುಲೇರು ಸಂಶಯದ್ದೇ ಒರಿಯನ ಸ್ವರೂಪ ಆಧ್ಯಾತ್ಮಿಕನ ಇಜಿನ ಭೌತಿಕನ ಪನ್ಪುನ ನಿರ್ಧಾರದ ಅಧ್ಯಯನ ಆರಂಭ ಆಪುಂಡು ಅಂಚದ ವ್ಯಕ್ತಿ ತನ್ನ ವಾಸ್ತವಿಕ ಸ್ಥಿತಿನ ವಿಶ್ಲೇಷಿಸರೆ ಶಕ್ತ ಆನಗ ದೇಹದೊಟ್ಟಿಗೆ ಇಪ್ಪುನ ಮಿಥ್ಯಾಭಿಮಾನ ಪತ್ತೆ ಆಪುನು ಇದನ್ನೇ ವಿಪರ್ಯಾಸವಾದುಂಡು ಅಂಚಂದು ವಿಪರ್ಯಾಸ ಏನ್ ಪನ್ಪು ಅದೇ ಸ್ಪಷ್ಟವಾದ ನೋಡ್ಕೊ ಪನ್ಪು ವಿಪರ್ಯಾಸ ಪಂಡ ದೇಹದೊಟ್ಟಿಗೆ ಇಪ್ಪುನ ಮಿಥ್ಯಾಭಿಮಾನ ಪತ್ತೆ ಆಪುಂಡು ಇದೇನು ವಿಪರ್ಯಾಸ ಆದುಂಡು ಬಣ ಮಿಥ್ಯಾಭಿಮಾನ ಪತ್ತೆ ಆಯ್ನೆರ್ದು ಬೊಕ್ಕ ನಿಜ ಸ್ವರೂಪನ ಅರ್ಥ ಮಂತು ನೋಡಿ ಮಿಥ್ಯಾ ಅಭಿಮಾನ ನಮಗ್ ಗೊತ್ತಾಂಡ ಬಣ ನಮ್ಮ ತಪ್ಪು ಕಲ್ಪನೆ ಉಂಡ ಯಾನಿತ್ತೇನೋ ಒಂದಿಲ್ಲ ಅವೇ ಫಾಲ್ಸ್ ಈಗ ಏನ್ ಶರೀರ ಏನ್ ಶರೀರ ಯಾರು ಶರೀರ ಪರ್ಯಾಯ ಅವೇ ಪತ್ತೆ ಆಗ್ತದೆ ಅಂಚದ ಇದೇನ ಅರ್ಥ ಮಂತು ನೋಡಿ ಬುಕ್ಕ
ನಿಜ ಜ್ಞಾನನ ಮುಲ್ಪ ನಿಶ್ಚಯ ಇಜಿನ ಸಮರ್ಥಿತ ಜ್ಞಾನ ಭಾವ ಪಂಡದು ವಿವರಿಸಲಾಗುತ್ತಲೆ ಎರಡು ಟೈಪದ ಜ್ಞಾನ ಉಂಟು. ಒಂಜಿ ನಿಶ್ಚಯ ಜ್ಞಾನ ಬೊಕ್ಕೊಂಜಿ ಸಂಶಯ ಜ್ಞಾನ. ಫಸ್ಟ್ ನಮ್ಮ ಸಂಶಯ ಜ್ಞಾನಡೆ ಇಪ್ಪ ನಮ್ಗೆ ನಿಶ್ಚಯ ಜ್ಞಾನ ಇದು ಇಂಚೆನೆ ಅದೇ ಅಂಚದ ಮುಲ್ಪ ಪ್ರೌಪತ್ ಅನ್ನೊಂದುಲೆ ನಮಕ್ ಸ್ಪಷ್ಟವಾದ ನಿಜ ಜ್ಞಾನನ ಮುಲ್ಪ ನಿಶ್ಚಯ ಇಜಿನ ಸಮರ್ಥಿತ ಜ್ಞಾನ ಪಂಡದ ವಿವರಿಸಲಾತಂದು ಜ್ಞಾನಾನುಭಾವ ಸಮರ್ಥಿತ ಜ್ಞಾನಾನುಭಾವ ಪಂಡದ ವಿವರಿಸಲಾತಂದು ಮಿಥ್ಯ ಜ್ಞಾನನ ಅರ್ಥ ಮಂತೊನ್ನಗ ಜ್ಞಾನಾನುಭವನ ಹೊಂದೋಲಿ ಅಂಚ ಪ್ರಾಯೋಗಿಕ ಇಜಿನ ಸಮರ್ಥಿತ ಜ್ಞಾನ ಯಾನ ದೇಹಾತ್ ಚೇತನಾತ್ಮ ಪಡೆದು ಅರ್ಥ ಮಂತೊಂದಿ ಅಂದಿಕ್ ಪರೆ ಪೂರ ಉಪನಿಷತ್ತರು ಬಂತು ಈ ವಿಷಯ ಪೂರ ಕೂಲಿಕ ನಮ್ಮ ಈ ಜಡ ವಸ್ತತ್ ಚೇತನ ನಮ್ಮ ಆತ್ಮ ಪೂರ ಪರೆ ಗೀತಡ್ಲ ಕೃಷ್ಣ ಪಂಪೆ ಉಪನಿಷತ್ತು ಪೂರ ಪಂಪು ನಮ್ಮ ಪುರಾಣಲ್ ಕೂಡ ಪಂಪು ಅಂಚದ ಮುಲ್ಪ ಪ್ರಭು ಸ್ಪಷ್ಟವಾದ ಪಂಪೇರು ಮಿಥ್ಯಾ ಜ್ಞಾನನ ಅರ್ಥ ಮಂತೊನ್ನಗ ಜ್ಞಾನಾನುಭವನ ಹೊಂದೋಲಿ ಶಾಲೆ ನಮ್ಮ ಕಲ್ಪನಾ ನಿಜವಾದ ಜ್ಞಾನ ದಾಯಪಂಡ ಆಯ್ತು ಆತ್ಮದ ಬಗ್ಗೆ ಪಂಡದೆ ಕೊಟ್ಟುದಿಲ್ಲ ಅದೇ ಮನುಷ್ಯ ಏತ್ತು ಕಲ್ತದ ಯಾನ್ ಆತ್ಮ ಪಂಡ ತೆರೀದಿನ ಯಾನ್ ಏರಂದ ಹೆಂಗ್ ಗೊತ್ತಿದ್ದಿನ ಆಯ್ ದಾದ ಮಂತ್ ದಾದ ಪ್ರಯೋಜನ ದಾಯಪಂಡ ಆಯ್ ಇಡೀ ಜೀವನ ಶರೀರಗೋಸ್ಕರನೇ ಮಂತ್ ಹೌದಾಲ ಪ್ರಯೋಜನ ಇತ್ತು ದಾಯಪಂಡ ಶರೀರ ಒಂಜಿ ದಿನ ಕಣಕದ ರಾಶಿಗೆ ದಿತ್ತು ಅದೇ ಅಂಚದ ಐಕೆ ಏತ್ ಬೋರ್ಡ್ ಆತ ಮೇಂಟೈನ್ ಮಾಡ್ತಾರೆ ಅಷ್ಟು ಕನಕದ ರಾಶಿಗೆ ಎತ್ತು ಮನ್ಪಲೆ ಡೆಕೋರೇಷನ್ ಎತ್ತು ಸಾವಿರದ ಲಿಪ್ಟಿಕ್ ಪೂಜಿಸಲ್ಲ ಎತ್ತು ಫೇಸ್ ವಾಶ್ ಬಾಂಡ್ಲ ಒಂಜಿ ದಿನ ರಾಶಿಗೆ ದಿಕ್ಕು ಅವು ಶಾಶ್ವತವಾಯಿನ ನನ್ನ ಆತ್ಮ ಭಗವಂತ ಗೀತಕ್ಕೆ ಬಂದ್ರೆ ನ ಹಣ್ಯತೆ ಹಣ್ಯಮಾನೆ ಶರೀರ ಶರೀರ ನಾಶ ಆಂಡಲ ಆತ್ಮನಾಶ ಅಂಬುಜಿ ನ ಹನ್ಯತೆ ಹನ್ಯಮಾನೆ ಶರೀರ ಮಹಾರಾಜ ಎಲ್ಲ ಪಂಪೇ ಪಾತಾರೆ ಶ್ಲೋಕ ತೋಜ ಮಾತಾರೆ ಉಪನಿಷತ್ತು ಮಾತಕ್ಕೇನು ಅನ್ನಂತ ಅದ್ರಲ್ಲಿ ಉಪನಿಷತ್ತುಡ್ಲ ಬರ್ಕೊಂಡು ಭಗವದ್ಗೀತೆಲ್ಲ ಬರ್ತದೆ ಭಗವದ್ಗೀತೆ ಆತ ರಹಸ್ಯವಾಯಿನ ಪಂಡ ಪೂರ ಉಪನಿಷತ್ ಈಗ ಗೀತೋಪನಿಷತ್ ಫಸ್ಟೇ ಬಂತಾರೆ ಗೋಪಾಲ್ ಈ ಶ್ಲೋಕ ಉಂಡತೆ ನ ಹಣ್ಯತೆ ಹಣ್ಯಮಾಣಿ ಶರೀರ ಆತ್ಮಗ ಪುಟ್ಟು ಪನ್ಪುನ ಇಜ್ಜಿ ಸಾವು ಪನ್ಪುನ ಇಜ್ಜಿ ಅವು ದುಂಬು ಪುಟ್ಟುದಲ್ನ ಇಜ್ಜಿ ಇತ್ತ ಪುಟ್ಟುದ್ ಬತ್ಪುಲ್ನ ಇಜ್ಜಿ ನಾನು ದುಂಬು ಪುಟ್ಟುಲ್ನ ಇಜ್ಜಿ ಅವು ಜನ್ಮರಹಿತವಾಯಿನ ನಿತ್ಯವಾಯಿನ ಶಾಶ್ವತವಾಯಿನ ಪುರಾತನವಾಯಿನ ದೇಹನ ಕಿರ್ನಲ ಆತ್ಮ ಸಂತೋಷ ಇಲ್ಲ ಅವೇ ಶ್ಲೋಕ ಐತೆ ನೆಕ್ಸ್ಟ್ ನಮ್ಮ ಕಲ್ಪ ಒಂಜಿ ಮುಲ್ಪ ಈ ಶಬ್ದ ವಿಪಶ್ಚಿನ್ ಪನ್ಪುನ ಒಂಜಿ ಶಬ್ದ ವ್ಯತ್ಯಾಸ ಮೀನಿಂಗ್ ಆಲ್ಮೋಸ್ಟ್ ಸೇಮ್ ತುಲೆ ಸೇಮ್ ಶ್ಲೋಕ ಗೀತಡ್ ಎಂಚಿನ ಕೃಷ್ಣ ಪಂಪರ್ ಅವೇ ಕಥಾ ಉಪನಿಷತ್ತಡಿ ಯಮರಾಜ ಪಂಪ ನ ಜಾಯತೆ ಮ್ರಿಯತೆ ವಾ ವಿಪಶ್ಚಿನ್ ನಾಯಂ ಕುತಶ್ಚಿನ್ನ ಬಭೂವ ಕಶ್ಚಿತ್ ಅಜೋ ನಿತ್ಯ ಶಾಶ್ವತೋಯಂ ಪುರಾಣೋ ನ ಹಣ್ಯತೆ ಹಣ್ಯಮಾಣೆ ಶರೀರೇ ನ ಹಣ್ಯತೆ ಹಣ್ಯಮಾನೆ ಶರೀರ ಸ್ಪಷ್ಟ ಅದೇ ಶರೀರ ನಾಶ ಅಂಡಲ ಆತ್ಮನಾಶ ಆತ್ಮಗ ನಾಶ ಬಂತ ಸ್ಪಷ್ಟ ನಮಗೆ ಶ್ಲೋಕ ಸ್ಪಷ್ಟ ನಮಗ ಅಂಚದ ನಿಜ ಜ್ಞಾನನ್ ಮುಲ್ಪ ನಿಶ್ಚಯ ಪಂತೆರು ಪಂಡ ಸಮರ್ಥಿತ ಜ್ಞಾನಾನುಭಾವ ಪಂಡ ವಿವರಿಸಲ ಅಂಚದ ಮಿಥ್ಯ ಜ್ಞಾನನ ಅರ್ಥ ಮಂತೊನ್ನಗ ಜ್ಞಾನಾನುಭವ ಹೊಂದೋಲಿ ಅಂಚದ ಪ್ರಾಯೋಗಿಕ ಇಜಿನ
ಸಮರ್ಥಿತ ಜ್ಞಾನ ಹಿಡ್ದು ಯಾನ್ ದೇಹ ಚೇತನ ದೇಹತ್ ಚೇತನಾತ್ಮ ಪಣದ ಅರ್ಥ ಏತ್ ಭೌತಿಕ ವಿದ್ಯೆ ಕಲ್ತದ್ಲ ಅಕ್ಲಿಗೆ ಸುಖ ತಿಕ್ಕು ಅದೇ ಒಂದು ವ್ಯಕ್ತಿ ಆಯ್ದು ಪಂಡ ಇದೇನು ಸ್ಕಂದ ಪುರಾಣ ಸ್ಪಷ್ಟ ಪಂಡ ವೇದ ವಿದ್ಯಾ ವಿಹೀನಾಶ್ಚ ಕಲಿಯುಗದ ಅಕ್ಲೇಗು ವೇದ ವಿದ್ಯೆ ಗೊತ್ತಿದ್ದ ಅಕ್ಲಿಂಚ ಉದ್ಧಾರ ಆಗುದು ವೇದ ಶಾಸ್ತ್ರದ ವಿದ್ಯೆ ಗೊತ್ತಿದ್ದ ಅಕ್ಲಿಂಚ ಉದ್ಧಾರ ಆಗುದು ಉದ್ಧಾರ ಸಾಧ್ಯನೇ ಇದೆ ಅಂಚಿನಕ್ಲೆಗೋಸ್ಕರ ಶೌನಕಾದ ಋಷಿನಕ್ಲೆ ಸೂತ ಗೋಸ್ವಾಮಿ ಈ ವಿಷಯ ಅದಕ್ಕೆ ಮಲ್ಲ ಕತೆ ಪನ್ಪೇರು ಮಲ್ಲ ವ್ರತ ಪನ್ಪೇರು ಅವೇ ಕಲಿಯುಗ ಅವೇ ಸತ್ಯನಾರಾಯಣ ವ್ರತ ಅಂಡ್ ಕಲಿಯುಗ ಸತ್ಯನಾರಾಯಣ ವ್ರತ ಎಲ್ಲ ಎಂಚ ಪೂರಾ ಶಾರ್ಟ್ ಕಟ್ ಇಲ್ಲ ಇದು ವಿಧಾನ ತೋಂಡ ಏಳು ಚಾಪ್ಟರ್ ಪಂತೇರು ಸತ್ಯನಾರಾಯಣ ವ್ರತ ಎಂಚ ಮನ್ಕೊಂಡು ಸತ್ಯನ್ ಕಲ್ಲು ಪಂಡ ದಾದಾಪು ಕತೆಟೆ ಬರ್ ಐಟಿ ಚರ್ಚೆ ಮತ್ತೆ ಬರ್ ವೇದ ವಿದ್ಯೆ ಗೊತ್ತಿಜ್ಜಿ ಕಲಿಯುಗದಕ್ಲೆ ಅಲ್ಲ ಮಂದ ಚುರುಕೆಜ್ಜೇರು ಬುದ್ಧಿ ಕಮ್ಮಿ ದಕ್ಲು ಬುದ್ಧಿ ನಕ್ಲು ಅದೇ ಬಾಕಿದ ಹೆಚ್ಚಿನಕ್ಲೆ ಏನಾರು ಮಸ್ತ್ ಬುದ್ಧಿವಂತರ ಅಂಡ ಕಲಿಯುಗದಕ್ಲು ಬುದ್ಧಿ ಜನ ಬುದ್ಧಿವಂತರ ಮೂರ್ಖ ಗೊತ್ತಾಗ ಫಸ್ಟ್ ಗೊತ್ತಾಗ ಶಾಸ್ತ್ರ ಅಂಚದ ಅಂಡ ಅಕ್ಲೆ ಈ ಜ್ಞಾನಾನುಭವನ ಹೊಂದೋಲಿ ಅಂಚದ ಪ್ರಾಯೋಗಿಕ ಇಜ್ಜಿಂದ ಸಮರ್ಥಿತ ಜ್ಞಾನ ಹಿಡ್ದು ತಾನು ದೇಹತ್ ಚೇತನಾತ್ಮ ಪಣದ ಅರ್ಥ ನಮ್ಮ ಶಾಸ್ತ್ರದ ವಿದ್ಯೆ ಹಿಡಿದು ಇದು ಭಗವದ್ಗೀತಾ ಭಾಗವತಂ ಕಲ್ಪನೆ ನಮ್ಗೆ ಗೊತ್ತಾಗ ಸ್ಪಷ್ಟ ಉಪನಿಷತ್ತಲ್ಲ ಗೊತ್ತಾಗ ಜ್ಞಾನ ಶರೀರ ಜ್ಞಾನ ಪೂರ ಪನ್ನಂತ ಉಪನಿಷತ್ ಪೂರ ಪನ್ಕೊಂಡು ಈಶಾ ಕೇನ ಕಥಾ ಪ್ರಶ್ನ ಮುಂಡಕ ಮಾಂಡುಕ್ಯ ಐತ್ರೇಯ ತೈತ್ರೇಯ ಚಾಂದೋಗ್ಯ ಬೃಹದಾರಣ್ಯಕ ಶ್ವೇತಾಶ್ವರ ಪೂರ ತಿರುಪಾಂಡು ಈ ಶರೀರ ಪರೆ ಆಗ ಶರೀರ ನಮ್ಮ ಆತ್ಮ ಅಂಚದ ಈತೇನ್ ಪಂಡೇರ್ ನೆಕ್ಸ್ಟ್ ತುಲೆ ಮೂಜಿನ ಪ್ಯಾರಾಗ್ರಾಫ್ ದಾಗ ತಂಪೇರು ಸ್ಮೃತಿ ಪಂಡ ನೆನೆಪು ಭಗವದ್ಗೀತೆ ಭಗವಂತ ಪಂಪೇರು 15ನೇ ಅಧ್ಯಾಯದ 15ನೇ ಶ್ಲೋಕ ಸ್ಮೃತಿ ಜ್ಞಾನ ಅಪೋಹನಂಚ ಸ್ಮೃತಿ ಪಂಡ ನೆನೆ ಅವೇ ಒಕ್ಕ ಮುಲ್ಪ ಸ್ವಾಪ ಪಂಡ ನಿದ್ರೆ ಅಂಚದ ಬುದ್ಧಿಶಕ್ತಿನ ಕಾರ್ಯಶೀಲ ಆದ ಮನ್ಪೆರೆ ನಿದ್ರೆಲ ಅವಶ್ಯಕವಾದುಂಟು ನಿದ್ರೆ ಬೋರ್ಡು ನಿದ್ರೆ ದಾಯಿ ಬೈದನೆ ಮತ್ತೆ ಕೆಲವರಿಗೆ ಆಗುತ್ತು ಕೆಲವರು ಭೌತಿಕ ಜೆಪ್ಪುನ ನಿದ್ರೆನ ಇಜ್ಜಿನ ಏತಿ ಎಡ್ಡೆತ್ತುತ್ತೆ ನಾವು ರಿಲ್ಯಾಕ್ಸೇಷನ್ ನಮ್ಮ ಬಂಗ ಅವತ್ತು ಅನ್ಪದೆ ಬಾಡಿಗೆ ರಿಲ್ಯಾಕ್ಸ್ ಬೋರ್ಡ್ ಅಂಚದ ಪ್ರೊಪತ್ ಪನ್ಪೇರು ಅಂಚತ್ತುಲೆ ನಮ್ಮ ನಿದ್ರೆಡು ದಾಯಪಂಡ ಮತ್ತೆ ಪಂಡ ಇಂದ್ರಿಯ ಯಾಪಲ ಹೆಚ್ಚ ಕೆಲಸ ಮಂತೊಂದು ಪುನೆ ಹೂ ಇಂದ್ರಿಯ ವೆರಿ ಗುಡ್ ಮಸ್ತ್ ಶಕ್ತಿಶಾಲಿ ಆಯ್ನ ಇಂದ್ರಿಯವು ಮನಸ್ ಅವೇ ವೆರಿ ಗುಡ್ ಮನಸ್ಸು ತುಲೆ ಮನಸ್ಸು ಕೆಲಸ ಅನ್ಕುನ ಉಂಟಾವನ್ನೇ ಡೀಪ್ ಸ್ಲೀಪ್ ಗೆಹರಿ ನೀಂದನ್ ಪಂಪರೆ ಪಂಡ ಆ ನೆಟ್ ಮನಸ್ಸು ಕೆಲಸ ಅನ್ಕೊಂಡು ಉಂಟಾವ್ ಇಜಿನ ಉಂಟಾವಜಿ ತುಲೆ ನಾವು ಸರಿ ನಿದ್ರೆ ಬರ್ತಿದ್ರೆ ಮನಸ್ಸು ಇಂಚಿನ ಯೋಚನೆ ಬರೋದೇ ಉಂಟಾವನ್ನೇ ಇಜ್ಜಿ ಮಸ್ತ್ ಪವರ್ಫುಲ್ ಆಯ್ನ ಇಂದ್ರಿಯ ದಾಯಪಂಡ ಕೃಷ್ಣ ಗೀತಡೆ ಪಂಪೇರು ಇಂದ್ರಿಯಾಣ ಮನಶ್ಚಾಸ್ ಮನಸ್ಸು ಚಾಂದೋಗ್ಯ ಉಪನಿಷತ್ ಪಂಪು ಈ ವಿಚಾರ ಅಂಚದು ಮನಸ್ಸು ಕೆಲಸ ಅನ್ಕೊಂಡು ಉಂಟಾವನ್ನೇ ಗೆಹರಿ ನಿದ್ರೆ ಇಜಿಂದ ಆಯ್ತ ಕೆಲಸ ನಡ್ತೊಂದೇ ತುಲೆ ಉಂಟಾವಣ ಪಲ್ಲೆ ಭೇದ ತುಲೆ ಬಾಕಿದ ಕೈಲ ಕೆಲಸ ಮಾಡ್ಕೊಂಡು ಅದೇ ಅಂಚದು
ಬುದ್ಧಿಲ್ಲ ఉంటావు ಅಂತೆ. అదే నా మనస్సు ఎంత ಕೆಲಸ ಮಾಡುತ್ತೊಂದು ನಮ್ಮ ಟಯರ್ಡ್ ಆಂಡಲ್ ನಮ್ಮ ಶರೀರ ಫುಲ್ ಟಯರ್ಡ್ ಆಗ್ತದೆ ಬೇಲೆ ಮಂತು ಆಂಡಲ್ ಐತ ಬೌಲಿಂಗ್ ನಡ್ಕೊಂಡು ಬ್ಯಾಟಿಂಗ್ ಅನ್ಪಿನಕ್ಲು ಟಯರ್ಡ್ ಆಗ್ತೀರಿ ಐತ ಬೌಲಿಂಗ್ ನಡ್ತೊಂದೇ ಅದೇ ಇದು ಮನಸ್ಸು ಮಸ್ತ್ ಪವರ್ಫುಲ್ ಐತ ಶಕ್ತಿ ಅನ್ಸು ಮನಸ್ಸು ನಮ್ಮ ಎಟ್ಟೆದಿ ಅಂಚದ ಬುದ್ಧಿಶಕ್ತಿನ ಕಾರ್ಯಶೀಲ ಆದ ದಿಯರೆ ನಿದ್ರೆಲ ಅವಶ್ಯಕವಾದುಂದು ಅಂಚದ ನಿದ್ರೆ ಇಜ್ಜಿಂಡ ಮೆದುಳು ಸರಿಯಾದ ಕೆಲಸ ಮನ್ಪಂದು ಅದೇ ನಿದ್ರೆ ಸರಿ ಆಗುದು ಯಾಕಲ ಬುದ್ಧಿ ಮೆದುಳು ಉಂಡತೆ ಅವು ಸರಿ ಕೆಲಸ ಮನ್ಪು ಅಂಚದ ಆಹಾರ ನಿದ್ರೆ ಬಾಕಿದ ದೈಹಿಕ ಅಗತ್ಯಲೇನ ಯೋಗ್ಯ ಪ್ರಮಾಣದ ನಿಯಂತ್ರಿಸೋನ ವ್ಯಕ್ತಿ ಯೋಗ ಪ್ರಕ್ರಿಯೆಡ್ ಹೆಚ್ಚ ಯಶಸ್ವಿ ಆಪೇರ ಪಣದು ವಿಶೇಷವಾದ ಭಗವದ್ಗೀತೆಡ್ ಉಲ್ಲೇಖ ಮಂದಿರು ಏರೇ ಗೊತ್ತೊಂದು ಶ್ಲೋಕ ಭಗವಂತ ಭಗವದ್ಗೀತೆ ಪಂಪೇರು ಏರು ತಿನ್ಪುನೇನ ನಿದ್ರೇನ ಬಾಕಿದ ದೈಹಿಕ ಅಗತ್ಯ ಇದೇನ ಯೋಗ್ಯ ಪ್ರಮಾಣದ ನಿಯಂತ್ರಿಸೋನ ವ್ಯಕ್ತಿನ ಯೋಗ ಪ್ರಕ್ರಿಯೆಡ್ ಹೆಚ್ಚ ಯಶಸ್ವಿ ಆಪೇರನ್ನು ಭಗವದ್ಗೀತೆ ಪಂಪೇರು ಅಂಚಂದು ಪ್ರಭುಪಾದ ಸ್ವಲ್ಪ ಅದೇ ಮಮತ ಮಾತಾಗಿ ಪಂಡೇರು ವೆರಿ ಗುಡ್ ಅವೇ ಅಂಚದ ನಂಬರ್ ಅಡಕ ಕೋಟ್ ಮಂತೇರು ಪಂಡ ಭಗವದ್ಗೀತೆದ ಆಜಿನ ಅಧ್ಯಾಯದ 17ನೇ ಶ್ಲೋಕ ಯುಕ್ತ ಆಹಾರ ವಿಹಾರಶ್ಚ ಯುಕ್ತ ಚೇಷ್ಟಸ್ಯ ಕರ್ಮಸು ಯುಕ್ತ ಸ್ವಪ್ನಾವಬೋಧಸ್ಯ ಯೋಗೋ ಭವತಿ ದುಃಖಃ ಯುಕ್ತ ಪಂಡ ನಿಯಂತ್ರಿತವಾಯಿನ ರೆಗ್ಯುಲೇಟ್ ಮನ್ಪು ಪೂರೆಡ್ಲ ರೆಗ್ಯುಲೇಷನ್ ಬೋರ್ಡು ಅಪಗ ನಮ್ಗುಂಡದೆ ಭೌತಿಕ ದುಃಖ ನುತ್ತುಲೆ ತರೀಕಾ ಭಗವದ್ಗೀತಾ ಡೇವೆ ಟ್ರಿಕ್ ಪನ್ಪುನೆ ಇಂಚಿನಕ್ಲು ಯೋಗಿಗೆ ಅವೇ ಕೆಲವರ ಅಂಚೇನು ಭಗವಂತ ಪನ್ಪೇರು ನೀಕು ದುಂಬುದ ಶ್ಲೋಕಡು ದಾದ ಪನ್ಪೇರು ತುಲೆ ಅಂತೋಜವೆ ಅರ್ಜುನ ಮನುಷ್ಯ ಜಾಸ್ತಿ ತಿಂದಂಡಲ್ಲ ಕಮ್ಮಿ ತಿಂದಲ್ಲ ಜಾಸ್ತಿ ನಿದ್ರೆ ಮಂತಲ್ಲ ಕಮ್ಮಿ ನಿದ್ರೆ ಮಂತಲ್ಲ ಯೋಗಿ ಯಾರೇ ಸಾಧ್ಯ ಇದ್ದಿದೆ ಕೆಲವರು ಅಂಚೇನು ಏನ್ ತಪಸ್ಸೆ ಭಯಂಕರ ತಪಸ್ಸೆ ಏತ್ತು ಕೂಡ ಆತಿ ಬಂತು ಏಕಾದಶಿ ತನಿ ಬಂದ್ಬಿಡುತ್ತೆ ಎಲ್ಲ ಏಕಾದಶಿ ಬರ್ತದೆ ಅದೇ ಅಂಜದ ಏಕಾದಶಿ ನಮ್ಮ ತಪಸ್ಸೆ ಬಂತು ದೇವರ ಪಣ್ಣ ದಿನ ತಾನೆ ದೇವರ ಪಣ್ಣ ದಿನ ತಾನೆ ಅಂಜದ ಆಹಾರ ನಂಚಿನ ತುಲೆ ಏತು ಸ್ಪಷ್ಟ ತುಲೆ ಮತ್ತ ನಮ್ಮ ಕಲ್ಪೊಡ ಆರೋಗ್ಯ ಶಾಸ್ತ್ರಲ ಭಗವದ್ಗೀತೆ ಮನುಶಾಸ್ತ್ರ ಆರೋಗ್ಯ ಶಾಸ್ತ್ರ ಪೂರ ಅದೇ ನಮ್ಗೆ ಸ್ಪಷ್ಟವಾದ ಗೊತ್ತಾಗ ಅಂಚದು ಜಾಸ್ತಿ ತಿಂದಲ್ಲ ಕಮ್ಮಿ ತಿನ್ನಲ್ಲ ಜಾಸ್ತಿ ನಿದ್ರೆ ಮಂತಲ್ಲ ಕಮ್ಮಿ ನಿದ್ರೆ ಮಂತಲ್ಲ ಯೋಗಿ ಯಾರ ಸಾಧ್ಯ ಐತೆ ಅಂಚೆ ಯೋಗಿ ಏರ್ಪಂಡ ತುಲೆ ಸ್ಪಷ್ಟ ಬಂತು ಯುಕ್ತ ಆಹಾರ ವಿಹಾರಶ್ಚ ಯುಕ್ತ ಚೇಷ್ಟಸ್ಯ ಕರ್ಮಸು ಯುಕ್ತ ಸ್ವಪ್ನಾವಬೋಧಸ್ಯ ಯೋಗೋ ಭವತಿ ದುಃಖ ಮೂಜಿ ಸರಿ ಯುಕ್ತ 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 ಅಂತ ಬಂತು ರೆಗ್ಯುಲೇಟ್ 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 ಮೂಜಿ ಸರಿ ಶಬ್ದ ಮಾತ್ರೆಲ್ಲ ತೋರಿಸುತ್ತೆ ಶ್ಲೋಕ ಯುಕ್ತ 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 ರೆಗ್ಯುಲೇಟ್ ಮಾಡ್ತಾರೆ ನಿದ್ರೆನಾಗೆ ಅದೇ ನಿದ್ರೆ ಪ್ರಭುಪಾದ ಪಂಪೇರು 14ನೇ ಅಧ್ಯಾಯದ ಭಾವ ಅದ ಮನುಷ್ಯಗ ಆಜೇರ್ದು ಗಂಟೆ ನಿದ್ರೆ ಅದೇ ಅವು ಕೆಲವರ ನಮ್ಮ ಬಾಡಿಗೆ ಅನುಸಾರವಾದ ಅಂಚದು 6 ಗಂಟೆ ಮಿನಿಮಮ್ ನಿದ್ರೆ ಬಂದು ಅವೇ ಆರೋಗ್ಯವಾಗುತ್ತಾರೆ ಕೆಲವರಿಗೆ ಒಂದೇ ವೀಕ್ನೆಸ್ ಅವು ಅಂಚಿನ 7 ಗಂಟೆ 8 ಗಂಟೆ ಹೆಚ್ಚು ಹಣ ಇನ್ನು ಓಕೆ ಅದೇ ಹೆಲ್ತ್ 8 ಗಂಟೆ ನಿದ್ರೆ ಅಂತಲ್ಲ ದಾಲ್ ಪ್ರಾಬ್ಲಮ್ ಅಂಡ ಪ್ರಭುಪಾದ ಪಂಪೇರು 14ನೇ ಅಧ್ಯಾಯದ ಭಾವಾರ್ಥಗಳು 10-16 ಗಂಟೆ ನಿದ್ರೆ ಮಂತರ ಅಕ್ಲು ತಮೋಗುಣ ತುಲ್ಲರು ಮಾಡ್ತಾರೆ ತಮೋಗುಣ ನಮ್ಮ ಆಜಿ ಎನ್ಮ 8 ಗಂಟೆನೆ ನಿದ್ರೆ ಮಂತ್ರ ಅಂಚದ ತಿನ್ಪುನೆಲ್ಲ ಅಂಚಿನೇ ಏತ್ತು ಬೋರ್ಡ್ ಆಚೆ ತಿನ್ನುವುದು
ಅದೇ ಓವರ್ ಈಟಿಂಗ್ ಕೆಲವರು ಮಾಡ್ತಾರೆ, ಕೆಲವರು ಕಮ್ಮಿ ಅದೇ ಏತು ಬೋರ್ಡ್ ನಮಗ್ ಅದೇ ನಮ್ಗೆ ಗೊತ್ತಾಗುತ್ತೆ ಏತು ಬೋರ್ಡ್ ಆತ ನಮ್ಮ ಆಹಾರ ಸ್ವೀಕಾರ ಟೈಮ್ ಅಂತಲೇ ಇದ್ದೆ ಕೆಲವರು ಭಕ್ತರು ಕಾಂಡೆ ಮಧ್ಯಾಹ್ನ ಬಯ್ಯ ಇಂಚ ಮಂತರು ಕೆಲವರು ಕಾಂಡೆ ಬಯ್ಯಾಡು ಅಂಚದ ಇಂಚ ಬೋರ್ಡ್ ಅಂಚ ನಮ್ಮ ಆಹಾರ ಪಂಡ ತಿಂದನೆ ಆಕ್ಚುಲಿ ಕರೋಡು ಜಿಂದ ಶಕ್ತಿ ತಿಕ್ಕು ನಮ್ಮ ಡೈಜೆಷನ್ ಮಾಡುತ್ತೆ ಡೈಜೆಷನ್ ಪ್ರಾಬ್ಲಮ್ ಇತ್ತಂದ ಶಕ್ತಿ ತಿಕ್ಕು ದಾಂಡ ಡೈಜೆಷನ್ ಮಾಡ್ಕೊನಾರ್ಲ ದೇವೇರು ಈ ತರ ಅಂತೂ ಕಾಣ್ತಾರೆ ಅಹಂ ವೈಶ್ವಾನರೋ ಭೂತ್ವ ಪ್ರಾಣಿನ ದೇಹಮಾಶ್ರಿತ ಪ್ರಾಣಾಪಾನ ಸಮಾಯುಕ್ತ ಪಚಾಮ್ಯನ್ನಂ ಚತುರ್ವಿಧಂ जद आहार घेतो ना जेपुन विहार पण ಬಾಕಿದ ಕೆಲಸ ಐತೆ ಜೋಕ್ಲೆಗ್ ಲಂಚೆನೆ ಒಂತೆ ಆಗ್ಲೇ ರಿಲ್ಯಾಕ್ಸ್ ಆಯ್ರೆ ಒಂತೆ ಗೊಬ್ಬರ ಬಿಡೋದು ವಿಡಿಯೋ ಗೇಮ್ ಗೊಬ್ಬನ ತುಪ್ಪಿದೈಡು ಎಕ್ಸರ್ಸೈಸ್ ಬಾಡಿ ಅದೇ ಅಂಚಿನ ಅದೇ ಗೇಮ್ ಒಂಚೂರು ಕ್ರಿಕೆಟ್ ಫುಟ್ಬಾಲ್ ಅದೇ ಅಂಚೆ ಒಂಚೆ ಬಲ್ತದ ಮತ್ತೆ ಗೊಬ್ಬಡಿ ಇಂಥದಾಗ್ಲಿ ಗೊಬ್ಬು ಜರಿ ಇಂಥದಾಗ್ಲಿ ಪೂರಾ ಮೊಬೈಲ್ ಅದೇ ಗೊಬ್ಬ ವಾಕಿಂಗ್ ಇವು ಮತ್ತೆ ಮಂತನೇ ಇತ್ತು ವಿಹಾರ ఒక ಕೆಲಸ ಆ ಕೆಲಸದ ಅಭ್ಯಾಸಲೇನೆ ಮಿತವಾದ ದೀಪನಕ್ಲೆಗತ್ತೆ ದಿನಟ್ಟು 8 ಗಂಟೆ ಕೆಲಸ ಮಂತನೇ ಹೋಗ್ತಾರೆ ಐದು ಜಾಸ್ತಿ ಅಂತಾರೆ ಬಲ್ಲಿ ನಮ್ದು ಅದು ಇತ್ತದ ಕಂಪನಿ ಅವ ಮತ್ತ ಇಟ್ಟೆ ನಾಯಿ ಬೆನ್ಪಾಯ್ಲಕ ಬೆನ್ಪಾಗ ಅದೇ ಒಂದು ಕಂಪನಿ ಇದು ಅಂಚ ಅಂಚ ನಮ್ಮ 8 ಗಂಟೆ ಕೆಲಸ ಮಂತನೇ ಅವ ಅಂಚದ ಇಂಚ ಏರು ರೆಗ್ಯುಲೇಟ್ ಮನ್ಪೇರು ಅಂಚದೊಂದು ಯೋಗ ಪದ್ಧತಿದ ಅಭ್ಯಾಸ ಯೋಗ ಪದ್ಧತಿದ ಅಭ್ಯಾಸ ಕೂಡ ಪೂರೆಲ್ಲ ರೆಗ್ಯುಲೇಟ್ ಅದೇ ತಿನ್ಪುನ ಜೆಪ್ಪುನ ವಿಹಾರ ಅದೇ ರಿಲ್ಯಾಕ್ಸ್ ಆಯ್ರೆ ಕೆಲವರು ವಾಕಿಂಗ್ ಹೋಗ್ತಾರೆ ಕೆಲವರು ಗೇಮ್ ಹೋಗ್ತಾರೆ ಪಣ ಕ್ರಿಕೆಟ್ ಅಂಚಿನ ಕೆಲವು ಗೊಬ್ಬರು ಅದೆಲ್ಲ ಪ್ರಾಬ್ಲಮ್ ಉಂಟು ಬಲಿಪುನ ಅದೇ ಎಕ್ಸರ್ಸೈಸ್ ಅಂಚಿನ ಮತ್ತ ವಿಹಾರ ಬೊಕ್ಕ ಇವು ಕೆಲಸ ನಮ್ಮ ಡ್ಯೂಟಿ ಮತ್ತೆ ಮೇಂಟೆನೆನ್ಸ್ ನಮ್ಮ ಕೆಲಸ ಮನ್ಕೊಡೆ ಹಾಕೋಣ ಅದಕ್ಕೋಸ್ಕರ ಕೆಲಸ ಮನ್ಪುನ ಪಣ ಇದೇನ್ ಪೂರ ರೆಗ್ಯುಲೇಟ್ ಯುಕ್ತ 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 ಅನೇ ಬಂತೇವೆ ಯುಕ್ತ ಪಣ ನಿಯಂತ್ರಿತವಾಗಿ ರೆಗ್ಯುಲೇಟ್ ಅದೇ ಪ್ರಭಾದ್ಲ ಏನೇ ಬಂತೇವೆ ಅಂತ ನಮಕ್ ಮೂಜಿ ಸರಿ ಯುಕ್ತ ಯುಕ್ತ ಅಂತ ಬೈದ ಈ ಶ್ಲೋಕ ಅವೇ ಅಂಚದ ಆ ಇಂಚಿನ ಹಾಕ್ಲಿ ಇಂಚ ಮಂತನ ದಾದಾಪುನ ಹಾಕ್ಲಿ ಭೌತಿಕ ದುಃಖ ಉಂಡತೆ ಅವು ಕಡಿಮೆ ಸ್ಪಷ್ಟವಾಗಿ ಬಂದಿರ್ತಾರೆ ಅವು ಕಡಿಮೆ ಆಗ್ತದೆ ಇಂಚದ ಐನೇ ಮುಲ್ಪ ಪ್ರಭುಪಾದ ಮುಲ್ಪ ಅನ್ಕೊಂಡೇವೆ ಭಗವದ್ಗೀತೆ ಉಲ್ಲೇಖಿಸಲಾಗ್ತದೆ ಇದೇ ವಿಷಯನ ಪ್ರಭುಪಾದ ಮುಲ್ಪ ಬಂದ ಆಹಾರ ನಿದ್ರೆ ఒక్క బాకిద దైహిక అగత్యలేని యోగ ప్రమాణడ నియంత్రిసవన వ్యక్తిలో ಯೋಗ ಪ್ರಕ್ರಿಯೆಗೆ ಹೆಚ್ಚ ಯಶಸ್ವಿ ಆಪೇರು ಪಣದು ವಿಶೇಷವಾದ ಭಗವದ್ಗೀತೆ ಇಂದು ಪತಂಜಲಿ ಯೋಗ ಪದ್ಧತಿ ఒక ಶ್ರೀಮದ್ ಭಾಗವತಡು ಕಪಿಲ ದೇವನ ಸಾಂಖ್ಯ ದರ್ಶನ ಪದ್ಧತಿದಲ ವಿವರಿಸಲಾಯಿನ ಬುದ್ಧಿದ ವಿಶ್ಲೇಷಣಾತ್ಮಕ ಅಧ್ಯಯನದ ಕೆಲವು ಮೋನೆ ಆದುಂಡು ಬುದ್ಧಿದ ವಿಶ್ಲೇಷಣಾತ್ಮಕ ಅಧ್ಯಯನ ಮೋನೆ ಅಧ್ಯಯನದ ಕೆಲವು 11 ಇದೇ ನಮ್ಮ ಅರ್ಥ